ಹಲೋ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಮಾತೆರ್ಲ ಎಂಚೋಲ್ಲಾರು ಎನ್ನ ಚಾನಲ್ದ ಬುದರ್ ಕಾರ್ತಿಸ್ ಬ್ಲಾಗ್ಸ್ ಅಂದು ಫಸ್ಟ್ ಟೈಮ್ ಇನಿ ಚಾನಲ್ ತೂವೊಂದಿತ್ತಡ ಪ್ಲೀಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ನನಾತ್ ಬರ್ಪುನಂಚಿನ ನನ್ನ ದುಂಬು ಬರ್ಪುನಂಚಿನ ಮಾತ ವೀಡಿಯೋಸ್ಲ ತೂವೊಂದುಪ್ಪುಲೆ ಶೇರ್ ಮಲ್ತೊಂದುಪ್ಪುಲೆ ಸೊ ಶುರು ಮಲ್ಪುಗನ ಇನ್ನಿತ ವೀಡಿಯೋಸ್ ಅವು ಪ್ಲಾಸ್ಟಿಕ್ದ ಉಂದುಂಡತೆ ದಂಡಲ ಬಿರಿಯಾನಿ ದಂಡಲ ಪಾರ್ಸಲ್ ಕನತುಂಡ ತಿಕ್ಕುನಂಚಿನ ಪ್ಲಾಸ್ಟಿಕ್ದ ಒಂಜಿ ಒಂದು ಬಾಕ್ಸ್ ಅವೆನ್ ಯಾನ್ ದಕ್ಕುಜಿ ದಾಯೆ ಗೊತ್ತುಂಡೆ ಅವೆನ್ ದೀಂಡ ಸ್ಪೆಷಲಿ ಖುಷಿನ ಚಿಕನ್ ಒಂಜೊಂಜೆ ಬಾಕ್ಸ್ ನೀಟ್ ಅದು ಅವೆನ್ ದೆಕ್ಕದು ಪೂರ ದೆತ್ತದಿಂಡ ದಿನೋಲ ಕಾಂಡೆ ಲಕ್ಕಿ ಕೂಡಲೇ ಖುಷಿನ ಚಿಕನ್ ಬೇಯ್ಪಾನಾಗ ರಪ್ಪಕ್ಕ ಒಂಜಿ ಬಾಕ್ಸ್ ದೆತ್ತದು ಫ್ರೀಸರ್ ಉಡುಪುಣತೆ ಒಟ್ಟುಗೆ ದಿಂಡ ಅವು ಇಡೀ ಫುಲ್ ಕನದಿನಾತ್ ಚಿಕನ್ ಮಸ್ತ್ ಕನಪೇರ್ ಮೇರು ಅವೆನ್ ಪೂರ ನೀರು ಹಿಡ್ದಿದ್ದು ಬುಟ್ಪಾದು ಪೂರ ಅವೆನ್ ಬೇಯ್ಪಾರೆ ದಿಯರೆ ಮಸ್ತ್ ಕಷ್ಟ ಆಪುಂಡು ಸೊ ಅಂಚಾದು ಬೇತೆ ಬೇತೆ ಬಾಕ್ಸ್ ಪಾಡ್ದು ದಿಂಡ ಎಡ್ಡೆ ಆಪುಂಡು ಅಂಚನೆ ಕೆಲವರ ಇರಾಂಡೆಲ್ಲ ಇಲ್ಲದ ಕೈತಲ್ ಬತ್ತದು ವನಸ್ ಮಿನಿಕೆಂಡ ಆ ಬಾಕ್ಸ್ ಪಾಡ್ದು ಕೊರ್ದು ಕಡಪೊಲಿ ನಮ್ಮ ಸ್ಟೀಲ್ ಬಾಕ್ಸ್ ಪೂರ ಪಾಡ್ರೆ ಆಪುಜಿ ತೊಟ್ಟೆಡ್ ಪಾಡ್ದು ಕೊರ್ರೆ ಎಡ್ಡೆ ಆಪುಜಿ ಸೊ ಬಾಕ್ಸ್ ಸಡನ್ಲಿ ಇರಾಂಡಲ ಮಸ್ತ್ ನಿಜವಾದ ಬಡ ಆತಿನಕಲು ಕೆಲವೇರು ಈ ಕೊರೋನಾದ ಟೈಮಡ್ ಮಸ್ತ್ ಜನ ಬರೋಂದಿತ್ತೆ ನಮಗೆ ಕಾಸು ಬೊಚ್ಚಿ ವನಸ್ ಇತ್ತಂಡ ಕೊರ್ಲೆ ಎಂದು ಅಪ್ಪಗಡ್ದಿಂಚಿ ಯಾನೆ ಇಂಚಿನ ಬಾಕ್ಸ್ ತೆತ್ತದೀಪೆ ಇರಾಂಡಲ ಮಸ್ತ್ ಬಡ ಆದಕು ತೂನಗ ಓಕೆ ನಿಜ ಮೊಕಲೆಗ್ ಬಡ ಆತಂಡ ಅದನ್ನೆಲ್ಲ ಹೆಲ್ಪ್ ಮಲ್ಪಗಾನು ಫೀಲ್ ಅಂಡ ಆ ಬಾಕ್ಸ್ ಏತೋ ಸಲಿ ಆನ್ಲೈನ್ ಹಸ್ಬೆಂಡ್ಲ ಅಂಚಿನ ಬಾಕ್ಸ್ ಕೊರ್ದು ಕಡಪುರ್ದ ನಮ್ಮ ಹೆಲ್ಪ್ ಮಲ್ಪೊಡತೆ ಕೆಲವೇರಿಗೆ ನಿಜವಾದ ಏರ್ ಬಂಗಡುಲ್ಲೇರು ಅಕಲೆಗೆ ಡೆಫಿನೆಟ್ಲಿ ಹೆಲ್ಪ್ ಮಲ್ಪೊಡು ಬಟ್ ಕೆಲವೇರು ನಾಟಕಲ ಮನ್ಫೇರು ಇನ್ನಿತ ವೀಡಿಯೋಡು ಕೆಲಸ ಮಲ್ತೊಂದುಲ್ಲ ಯಾನ ನಿಕಲ್ ನೋಟು ಒಂಚೂರು ಪಾತೆರೆ ಉಂಡು ವಿಷಯದಾದೆ ಗೊತ್ತುಂಡೆ ಯೂಶ್ವಲಿ ಮಾತ ಯೂಟ್ಯೂಬರ್ಸ್ ನಕುಲು ಈ ಸ್ಟಾರ್ಟಿಂಗ್ ಏರ್ ಪೂರ ಬಂಗ ಬರೋಂದುಲ್ಲೇರು ಅಕುಲು ಒಂಜಿ ಕೊಲಾಬ್ರೇಷನ್ ವೀಡಿಯೋಗು ಮಸ್ತ್ ಟ್ರೈ ಮಲ್ತೊಂದುಪ್ಪೇರು ಎರೆಗಾಂಡಲ ಮೆಸೇಜ್ ಮಲ್ತೊಂದುಪ್ಪೇರು ಮೋಸ್ಟ್ಲಿ ಇನ್ಸ್ಟಾಗ್ರಾಮಡ್ ಮೆಸೇಜ್ ಮಲ್ತೊಂದುಪ್ಪೇರು ಮಾತೆರ್ಲ ಮಾತೆರೆಗ್ಲ ಐ ಮೀನ್ ಮಾತಿಲ್ಲ ಏರ್ ಮಾತ ಫೇಮಸ್ ಆದುಪ್ಪೇರ್ತುಲೆ ಅಕಲೆಡ ದದಾಂಡಲ ಹೆಲ್ಪ್ ತಿಕ್ಕೊಂಡ ಕೊಲಾಬ್ರೇಷನ್ ವೀಡಿಯೋ ಮಲ್ತನ ಅಕಲ ಚಾನಲ್ ಇಂಪ್ರೂವ್ ಆಪುಂಡು ಪನ್ಪುನ ಇಂಟೆನ್ಷನ್ ಡೆಫಿನೆಟ್ಲಿ ಮೋಸ್ಟ್ ಆಫ್ ದ ಯೂಟ್ಯೂಬರ್ಸ್ ಎನ್ನ ಲೆಕ್ಕ ಬಿಗಿನರ್ಸ್ ಅಕುಲ್ ಪೂರ ಫೇಮಸ್ ಆದಿನ ಯೂಟ್ಯೂಬರ್ಸ್ಗೆ ಇನ್ಸ್ಟಾಗ್ರಾಮಡ್ ಮೆಸೇಜ್ ಮಲ್ಫೇರು ಬಟ್ ಕಾಮನ್ ಆದ ಆಪುನಂಚಿನ ವಿಷಯದಾದ ಪಂಡ ನಮಕ್ ರಿಪ್ಲೈ ಬರ್ಪುಜಿ ಒಂಜಿ ಕಾಮನ್ ಆದ ಆಪುನಂಚಿನ ವಿಷಯ ಏತಾ ಒಂಜಿ 1000 ಜನಕ್ಕೂ ಒರಿ ಏರ್ಲ ರಿಪ್ಲೈ ಮಲ್ಪೇರಾತೆ ಅಂಚ ಒರಿ ಎಂಕ್ ರಿಪ್ಲೈ ಮಲ್ತದೇರು ಯಾನ್ ಆರ್ನೊಟ್ಟು ಒಂಜಿ ಕೊಲಾಬ್ರೇಷನ್ ವೀಡಿಯೋ ಮಲ್ತದೆ ನಿಕುಲು ಮಸ್ತ್ ದಿನವರ್ದಿಂಚ ಏನ ಚಾನಲ್ನ ತೂಂದೆ ಇತ್ತಾಡ ನಿಕಲೆ ಗೊತ್ತುಪ್ಪುಂಡು ಯಾನ್ ಏರ್ನೊಟ್ಟು ಒಂಜಿ ಕೊಲಾಬ್ರೇಷನ್ ವೀಡಿಯೋ ಮಲ್ತದೆ ತುಕಾಗಿ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ತೂದಿತ್ತಾಡ ಓಕೆ ಸೊ ಅಂಚ ಯಾನ್ ಇಂಚನೆ ಬೇತೆ ಬೇತೆ ಯೂಟ್ಯೂಬರ್ಸ್ ತುಳು ತಕಲ್ ಅಕುಲೆ ಅಕಲೆಗ್ ಪೂರ ಯಾನ್ ಇನ್ಸ್ಟಾಗ್ರಾಮಡ್ ಕೆಲವರ ಮೆಸೇಜ್ ಮಲ್ಫೆ ಏರ್ಲ ರಿಪ್ಲೈ ಕಡಪುರ್ದು ಚೇರಿಂಕ್ ಬಟ್ ಒಂಜಿ ರಡ್ಡು ದಿನತ್ತ ದುಮ್ಮು ಎಂಕೊಂಜಿ ರಿಪ್ಲೈ ಬತ್ತನ್ ಯಾನ್ ಏರಿಗ ಮೆಸೇಜ್ ಪಾಡ್ದಿತ್ತೆ ಸೊ ಎಂಕಾರು ರಿಪ್ಲೈ ಬೈದಿನ ತೂದು ಮಸ್ತ್ ಖುಷಿ ಆಂಡು ಸೊ ಓಕೆ ದಾದ ರಿಪ್ಲೈ ಕಡಪುದೇರ್ ತೂಕ ಅಂದು ಓಪನ್ ಮನ್ಪುನಾಗ ಮಸ್ತ್ ಡಿಸಪಾಯಿಂಟ್ ಆಂಡು ಎಂಕ್ ಇರ್ನೊಟ್ಟು ಕೊಲಾಬ್ರೇಷನ್ ವೀಡಿಯೋ ಮಲ್ಪರೆ ಆಪುಜಿ ಎಂಕ್ ಆ್ಯಕ್ಚುಲಿ ಅಂತ ತಿಳ್ತೊಂದುಲ್ಲೆ ಪಂಡ ಎಂಕ್ ಆ್ಯಕ್ಚುಲಿ ಮಸ್ತ್ ಹರ್ಟ್ ಆತು ನಂದು ಅರ್ಥ ಎಂಕ್ ಮಸ್ತ್ ಬೇಜಾರಂಡು ಬಟ್ ಎಂಕ್ ಪುದರ್ ಮೆನ್ಷನ್ ಮಲ್ಪರೆ ಇಷ್ಟ ಇಜ್ಜಿದಾಯ್ ಪಂಡ ಎಂಕ್ ಇಷ್ಟ ಇಜ್ಜಿ ಅಂಚ ಪುದರ್ ಪೂರ ಮೆನ್ಷನ್ ಮನ್ಪರೆ ಜಸ್ಟ್ ಸೊ ತೂಲೆಗೆ ಇಂಚಿನಲ ಒಂಜಿ ರಿಪ್ಲೈ ಬರ್ಪುಂಡು ಡೈರೆಕ್ಟ್ ಅದು ಎಂಕೇರ್ ಇಂಚ ಹರ್ಟ್ ಮಂತ್ ಪಾತಿರ್ವೇರ್ ತೂಲೆ ಇಂಚ ಡೈರೆಕ್ಟಾಗಿ ಪನ್ಪೇನ್ ಅಂಚ ಪೂರ ಪನ್ಪೇರು ಎಂಕ್ ಇಷ್ಟನೇ ಆಪುಜಿ ಒರಿಯನ ಮನಸ್ಸಿಗೆ ಹರ್ಟ್ ಮಲ್ಪುನಂಚಿನ ಒಂಜಿ ರೈಟ್ಸ್ ನಮ್ಮ ಕುಪ್ಪುನೇ ಇಜ್ಜಿ ನಮ್ಮ ಏರ್ನ ಮನಸ್ಸುಗ್ಲ ಹರ್ಟ್ ಮಲ್ಪರೆ ಬಲ್ಲಿ ಎನ್ನ ಪ್ರಕಾರ ಮನಸ್ಸು ಮಸ್ತ್ ಶುದ್ಧವಾದ ಉಪ್ಪುನಂಚಿನ ಒಂಜಿ ದಾದ ಪನ್ಪೇರು ಅವು ಮನಸ್ಸು ಮಸ್ತ್ ಶುದ್ಧ ಮನಸ್ಸು ನಮ್ಮ ಆತ್ಮ ಪರಮಾತ್ಮ ಇತ್ತಿಲೆಕ್ಕ ಎನ್ನ ಪ್ರಕಾರ ಸೊ ನಿಕುಲು ಏರ್ನಾಂಡಲ ಮನಸ್ಸಿಗೆ ಬೇಜಾರು ಮಲ್ತೊಂದಿತ್ತಾಡ ನಿಕುಲು ಆ ದೇವರಿಗೆ ಬೇಜಾರು ಮಲ್ತಿನ ಲೆಕ್ಕನೆ ಅಂಚ ಇಂಕ್ ಇಷ್ಟನೇ ಆಪುಜಿ ಅಂಚಿನ ನೇಚರ್ ಏರಾಂಡಲ ಬೇತೆಕಲ್ಲ ಮನಸ್ಸಿಗೆ ಹರ್ಟ್ ಮಲ್ತೊಂದುಲ್ಲೇರ್ಪಂಡ ಇಂಕೊಂದು ಚೂರೇ ಇಷ್ಟ ಆಪುಜಿ ಸೊ ಅವ್ರು ರಿಪ್ಲೈ ತೂದು ಆಪುಜಿ ಎಂಚ ಪನ್ಪೇರ ಆತು ಡೈರೆಕ್ಟ್ ಅದು ಇಂಚಲ ಪನ್ಪೇರ ಅಟ್ಲೀಸ್ಟ್ ಬೇತೆ ಅಂದ ಅದನ್ನೆಲ್ಲ ಬ್ಯುಸಿ ಉಲ್ಲೆ ಅಂಚ ದಾದಾಂಡಲ ಪಂತೊಲಿ ಬಟ್ ಡೈರೆಕ್ಟ್ ಅದು ಆಪುಜಿ ಅಕಲ ಪ್ರಕಾರ ಎಂಗ್ದು ಯಾನ್ ಸೀದಾ ಪಂದು ಬಿಟ್ಪೆ ಆ್ಯಂಡ್ ಡೈರೆಕ್ಟ್ ಅದು ಪನ್ಪೆ ಆಪುಜಿ ಅಂಚಲ ಅತ್ತು ಪಂಡ ಮಲ್ಪರೆನೇ ಆಪುಜಿ ಅಂಚ ಪಾಡ್ತೀನಿ ಓಕೆನಾ ಅಂಚ ಪಾಡ್ದೆ ಇರ್ದಾದನ ಸೊ ಎಂಕ್ ಇಂಚಲ ಒಂಜಿ ಡೈರೆಕ್ಟ್ ಅದು ಕಡಪ್ಫೆರ ಮಾರಯ ಅಂದಾಂಡ್ ಇಟ್ಸ್ ಓಕೆ ಮನಜಿ ಹೆಲ್ಪ್ ಮನ್ಪುನಕುಲು ಎಂಚಲ ಹೆಲ್ಪ್ ಮನ್ಪೇರು ಅಂಚ ಅಂದತ್ತು ಬಟ್ ಇಟ್ಸ್ ಓಕೆ ಎಂಕ್ ದಾದ ಪಾತಿರೋಡು ಅಂದೇ ಗೊತ್ತಾ ಒಂದಿಜ್ಜಿ ಅವೇನೇ ಅವು ರಿಪ್ಲೈನೇ ಇನ್ನೊಂದು ಲ್ಯಾಂಚ್ ಅದೇನ ಮೈಂಡ್ ಇಡ್ದಲ್ಲ ಥಾಟ್ಸ್ ಬರೋಂದಿಜ್ಜಿ ಎನಿವೇಸ್ ಎಂಕ್ ಈ ವಿಷಯ ನಿಕಲ್ ನೋಟು ಒಂಜಿ ಶೇರ್ ಮಲ್ಪರೆ ಇತ್ತಡ ಅಂಚ ಅದು ಕಾಂಡಿದ ಬೇಲೆ ದೊಟ್ಟು ಯಾನೇನ ಬೇಲೆ ಮಲ್ತೊಂದುಲ್ಲೆ ಅಂಚೆನೆ ನಿಕಲ್ ನೋಟು ಈ ವಿಷಯ ಎಲ್ಲ ಶೇರ್ ಮಲ್ತೆ ಇಂಚೆಲ್ಲ ಉಪ್ಪೇರೆ ಜನಕಲು ಅಂದೆ ಕಿತ್ತೆ ಗೊತ್ತಾಂಡು ಕಾಮನ್ ಆದು ಏರೆಗ್ಲ ರಿಪ್ಲೈ ಮನ್ಪುಜೇರು ಬಟ್
ಇಂಚಲ ಪನ್ಪುನಕುಲ್ಲ ಉಲ್ಲೇರು. ಸೊ ಏರಾಂಡಲ ಬಿಗಿನರ್ಸ್ ನಿಕುಲು ಏರ್ನೇಡ್ ದಾಂಡಲ ಹೆಲ್ಪ್ ತಿಕ್ಕು ನಂದು ಎಕ್ಸ್ಪೆಕ್ಟ್ ಮಲ್ತೊಂದಿತ್ತಾಡ ಇಜ್ಜಿ ಏನ ಪ್ರಕಾರ ಹೆಲ್ಪ್ ತಿಕ್ಕುಜಿ ನಿಕುಲು ಒಂಜಿ ಫೇಮಸ್ ಆಯ್ನ ಯೂಟ್ಯೂಬರ್ ಅಕ್ಕಲ್ಡ ಒಂಜಿ ಎಡ್ಡೆ ಸಬ್ಸ್ಕ್ರೈಬರ್ಸ್ ಉಲ್ಲೇರು, ಎಡ್ಡೆ ವ್ಯೂಸ್ ಆವನೋಡು ಅಕ್ಕಲ್ನ ಚಾನಲ್ಡ್ ಏರಾಂಡಲ ಬಿಗಿನರ್ಸ್ ಪೋದು ಮೆಸೇಜ್ ಮಲ್ತಂಡ ನಿಕಲೆಗ್ ಅಕುಲ್ ಹೆಲ್ಪ್ ಮನ್ಪುಜೇರೊಂದು ಕಾಮನ್ ಆದ ನಡಪುನಂಚಿನ ವಿಷಯ. ಅವೇ ಜಾಗಡ್ ಬೇತೆ ಇರಾಂಡಲ ಫೇಮಸ್ ಯೂಟ್ಯೂಬರ್ ಮೆಸೇಜ್ ಮಲ್ತಂಡ ತುಕಗೆ ಟಕ್ ಅಂದ್ ರಿಪ್ಲೈ ಬರ್ಪುಂಡು ಅಕಲೆಗ್ ಇಮಿಡಿಯೇಟ್ ಆದ ರಿಪ್ಲೈ ಬರ್ಪುಂಡು. ದಾಯ ನಿಕುಲು ಸಕ್ಸಸ್ಫುಲ್ ಆಯ್ನಕಲ್ನೊಟ್ಟಿಗೆ ಕೊಲಾಬ್ರೇಷನ್ ಮಲ್ಪರು, ಸಕ್ಸಸ್ ಆವಂದಿನಕಲ್ನೊಟ್ಟು ಕೊಲಾಬ್ರೇಷನ್ ಮಲ್ಪುಲೆಗೆ ಮಾತೇರ್ ನೋಟುಲ ಕೊಲಾಬ್ರೇಷನ್ ಮಲ್ಪುಲೆ ಪನರೆ ಅಪುಜಿ ದಾಯಪಂಡ ಮಸ್ತ್ ಜನ ಬಿಗಿನರ್ಸ್ ಉಲ್ಲೇರು ಅಕಲ್ನೊಟ್ಟು ಮಾತೇಡಲ ಕೊಲಾಬ್ರೇಷನ್ ಮಲ್ಪುಲೆ ಅಂತ ಪನೊಂದಿಚ್ಚಿ. ಬಟ್ ಎನ್ನೊಟ್ಟು ಮಲ್ಪುಲೆ ಅಂದಿಲ್ಲ ಪನೊಂದಿಜ್ಜಿ, ಬಟ್ ರಿಯಲ್ ಆದ ಏರ್ ಹಾರ್ಡ್ ವರ್ಕ್ ಮಲ್ತೊಂದುಲ್ಲೇರೆ ಅಕಲೆಗ್ ಒಂಜಿ ಚೂರಾಂಡಲ ಸಪೋರ್ಟ್ ಕೊರ್ಲೆ, ಒಂಜಿ ಸಲ 2 ಸಲ ಕೊರುಂಡಲ ಅವಲ ಯಾವುಜಿ ಕಾನ್ಸ್ಟ್ಯಾಂಟ್ ಅದು ಕೆಲವೇರೆಗ್ ಸಪೋರ್ಟ್ ಮಲ್ತೊಂದಿತ್ತಂಡ ನಿಕಲ್ ಹಿಡ್ದು ಅಕಲೆಗ್ ಮಸ್ತ್ ಹೆಲ್ಪ್ ಆಂಡ ಅಕಲ್ನ ಚಾನಲ್ ಒಂಜಿ ಎಡ್ಡೆ ಬಿಲ್ಡ್ ಆಂಡ್ ಪಂಡ ನಿಕಲೆಗೆ ಒಪ್ಪುದಾರು. ಇಟ್ ವಿಲ್ ಬಿ ವೆರಿ ಹೆಲ್ಪ್ಫುಲ್ ಟು ದೆಮ್. ಆತೆಗ್ ಜಸ್ಟ್ ಒಂಜಿ ಪನರೆ ಇತ್ತಂಡು. ದ್ಯಾಟ್ಸ್ ಆಲ್. ಓಕೆ, ಲೆಟ್ ಮಿ ನಾಟ್ ಡ್ರ್ಯಾಗ್ ದಿಸ್ ಪಾಯಿಂಟ್. ಎನಿವೇಸ್ ದಾಲ ಮನ್ಪರೆ ಅಪುಜಿ ಕೆಲವೇರಿ ಇಂಚಲ ಒಪ್ಪೇರು. ಓಕೆ, ಯಾನಿತ್ತೇನ ಕಾಣಿದ ಕೆಲಸ ಪೂರ ಮಲ್ತೊಂದುಲ್ಲೆ ಆ್ಯಸ್ ಯೂಶುವಲ್ ಕೆಲವೊಂಜಿ ಬೇಲೆಲೇನು ನಿಕಲ್ ನೋಟು ಶೇರ್ ಮಲ್ತೊಂದುಲ್ಲೆ ಕಾಂಡೆದ ಗ್ರಾಸರೀಸ್ ಪೂರ ಕನದಿತ್ತ ಒಂಜಿ ಚೂರ್ ಗ್ರಾಸರೀಸ್ ಎಮರ್ಜೆನ್ಸಿಗೆ ಬೋಡಿತ್ತಿನ ಅಂಚಿನ ಕೆಲವೊಂಜಿ ವಸ್ತು ಕನರ ಇತ್ತಂಡು ಕೋಡೆ ಪೋದಿತ್ತೆ. ಬಟ್ ಆತದಲ್ಲ ಮೂಡಿತ್ತು ಜವ್ ಮೆಸೇಜ್ ತೂದು 2 ದಿನ ದಿಂಚಿ ಯಾನು 2 ಬಂತುಜಿ ಅಂಚಾದು ಯಾನು ಶಾಪಿಂಗ್ ಪೋಯಿನ ಬೊಕ್ಕ ಇಂಚೆನೆ ಕೋಡೆ ಏನ ರೂಮನ್ ಪೂರ ಡೀಪ್ ಕ್ಲೀನ್ ಮಲ್ತೆ ಅವು ಪೂರ ಯಾನ್ ವೀಡಿಯೋ ಮಲ್ಪರೆ ಇತ್ತಂಡು. ಬಟ್ ಅನ್ಫಾರ್ಚುನೇಟ್ಲಿ ಐ ಕುಡಂಟ್ ಯಾನ್ ವೀಡಿಯೋ ದಾಲ ಮಲ್ತುಜಿ. ಸೊ ಗ್ರಾಸರಿದ ಕೆಲವೊಂಜಿ ಥಿಂಗ್ಸನ್ನ ಮಾತ್ರ ನಿಕಲ್ ನೋಟು ಶೇರ್ ಮಲ್ತದೆ. ದಾದ ಪೂರ ಕನತ ಅಂದ ಅವಿನ ಪೂರ ಆಯ್ತಾಯ್ತು ಡಬ್ಬ ಪೂರ ಫಿಲ್ ಮಂತದ್ದು ಅಲ್ಪನೆ ದಿತ್ತದಿಂದ ಎಡ್ಡೆ ಹಾಕೊಂಡು ರಾತ್ರಿ ಬತ್ತದ ಮಸ್ತ್ ಟಯರ್ಡ್ ಆದಿತ್ತನು. ದಾದೆ ಗೊತ್ತು ಸ್ಕಿನ್ ಒಂಜಿ ರೆಡ್ ಪ್ಯಾಚಸ್ ಲೆಕ್ಕ ಆದಿತ್ತನು. ಸೊ ಅಂಚಾದೊಂಚೂರು ಪೋಡಿಗೆ ಆದಿತ್ತು ಅಲ್ಲಿ ಕೆಲವೊಂಜಿ ಚೂರು ಗ್ರಾಸರೀಸ್ ಅವೆ ತೊಚ್ಪಾಯಿನಿ ಆನಿಕಲೆ ಕನತಿನೇ ಚೂರು ಮಸ್ತದಲ್ಲ ಕನತುಜ ಕೆಲವೊಂಜಿ ವಸ್ತುಲು ಇಲ್ಲಡಿತ್ತಂಡು. ಬಟ್ ಫುಲ್ ಖಾಲಿ ಆಯ್ನ ಕೆಲವೊಂಜಿ ವಸ್ತುಲೇನು ಕನರೆ ಇತ್ತಂಡು ಆಯ್ತು ಒಂಚೂರು ಕೆಲವೊಂಜಿ ವಸ್ತುಲೇನು ಆನಿಕಲೆ ತೊಚ್ಪಾಯಿ ಆನಿತೆ ಪೂರ ಆಯ್ತಾಯ್ತು ಬಾಕ್ಸ್ಡ್ ಪಾಡೊಂದುಲ್ಲೆ ಸರ್ಫು ಬೊಕ್ಕದ ಒಂದು ಅರಿಶಿಣ ಬೊಕ್ಕ ಪೆಪ್ಪರ್ ಪೌಡರ್ ಜೀರಾ ಪೌಡರ್ ಓ ಸಾಮಾನು ಪಾಡೋಡು ಅವ ಆಯ್ತಾಯ್ತು ಡಬ್ಬೆಗೆ ಅನ್ ಪಾಡೊಂದುಲ್ಲೆ. ವಾಟ್ ವಾಸ್ ಐ ಆ್ಯಕ್ಚುಲಿ ಟಾಕಿಂಗ್ ಅಂತ ಅದನ್ನು ಪಾಯಿಂಟ್ ಪನೊಂದಿತ್ತೆ ಹಿಂಗೆ ಮರತು ಪೋಂಡು ಅಂಚ ರೂಮ್ ಡೀಪ್ ಕ್ಲೀನಿಂಗ್ದ ಬೊಕ್ಕ ಗ್ರಾಸರಿಗೆ ಪೋಯಿನ ಪೂರ ಯಾನು ದಾಲ ಶಾಪಿಂಗ್ ಮಲ್ತಿದ್ದಿನ ವೀಡಿಯೋ ಪೂರ ದಾಲ ತೊಚ್ಪಾಯ್ಜಿ ರೂಮ್ ಡೀಪ್ ಕ್ಲೀನಿಂಗ್ ದಾತೆ ಅಂತ ಅದನ್ನು ಪನೊಂದಿತ್ತೆ. ಸಾರಿ ಎನ್ನ ಮೈಂಡ್ ಆ್ಯಕ್ಚುಲಿ ಅವೇ ಪಾಯಿಂಟ್ ಬಲ್ತೊಂದುಂಡು ಅಂಚ ಹಿಂಗೆ ಪಾತೆರ ಒಂದಿಜ್ಜಿ ಯಾನ್ ಈ ಕಡೆ ಪಾತೆರೊಂದುಲ್ಲೆ ಮೇ ಬಿ ಎನ್ನ ಪಾತೆರಡ ಅವು ಸ್ಯಾಡ್ ಫೀಲಿಂಗ್ ಇಜ್ಜಿಂಡಲ್ಲ. ಐ ಆಮ್ ರಿಯಲಿ ಸ್ಯಾಡ್ ದಾದೆ ಗೊತ್ತು ದಾದನ ಪನೊಂದಿತ್ತೆ ಹಿಂಗೆ ಮರತು ಪೋಂಡು. ಓಕೆ, ಇತ್ತೆ ಹಾಲ್ ಕ್ಲೀನ್ ಮಲ್ಪರೆಗನ್ ಬೈದೆ ದಿನಾಲ ಮಲ್ಪುನಂಚಿನ ಬೇಲೆ ತನೀಶ್ ಪೂರ ಚಿಪ್ಸ್ ಪೂರ ತಿಂದಿದ್ದು ಬಯ್ಯ ಆನಾಗ ಆ ಸೋಫಾಡ್ ಪೂರ ಆಯ್ತ ಪುಡಿ ಪೂರ ಬೋರ್ದುಪ್ಪುಂಡು ಅಂಚ. ಓಕೆ, ನಾ ಸ್ಕಿನ್ ರೆಡ್ ಪ್ಯಾಚಸ್ ಆದಿತ್ತನತೆ. ಸೊ ಗ್ರಾಸರಿ ಶಾಪಿಂಗ್ ಮಂತದ್ದು ಸ್ಕಿನ್ ಕ್ಲಿನಿಕ್ಗೆ ಪೋದು ಆ ಸ್ಕಿನ್ನನ್ನು ಡಾಕ್ಟರ್ಡ ತೊಚ್ಪಾದು ಕೊಡೆ ಬಂದಾಗ ಮಸ್ತ್ ಲೇಟ್ ಆದಿತ್ತಂಡು ಅಂಚ ಸಾಮಾನು ಪೂರ ಡೈನಿಂಗ್ ಟೇಬಲ್ಡೇ ದೀದಿತ್ತೆ ಅವು ದಾದ ಪಂಡ ದಾದನ ಚುಚ್ಚುದಿನ್ಗೆ ಬರ್ಸದ ಟೈಮಡು ಕೆಲವೊಂಜಿ ದದಾಂಡಲ ಬತ್ತದು ಚುಚ್ಚುಣ್ಗೆ ಯೂಶಲಿ ಏರೆಗ್ಲ ಅಂಚಿನ ಪ್ಯಾಚಸ್ ಬುರುಜಿ ರೆಡ್ ಆತಂಡು ಮೂಜಿ ಕಡೆ ದಾದನ ಅಂಚೆ ಹಿಂಗೆ ಪೋಡಿಗೆ ಆ್ಯಂಡ್. ಸೊ ಎನ್ನ ಮಮ್ಮಿಲ ಪಂಡೇರು ಪೋದರ ಕ್ಲಿನಿಕ್ಗೆ ತೊಚ್ಪಾದೆ ಬಲ ಇಟ್ಸ್ ಗುಡ್ ಅಂದು. ಸೊ ಅಂಚ ಪೋದಿತ್ತೆ ಆರು ಪಂಡೇರು ದಾದನ ಬೈಟ್ ಮಲ್ತಿದ್ದೀನಿ ನನ್ನಲ್ಲ ಒಂಜಿನ ಮೂಜಿನಾಲ್ ಬರು ಇರೇಗ ಅವು ಬೈಟ್ ಆತೆ ಒಯ್ತಾನ ಬರ್ಸದ ಟೈಮಡ್ ಅಂಚೆನೆಗೆ. ಸೊ ನಿಕಲಿಗ್ಲ ಮಿನಿ ಅಂಚೆ ಆದಿತ್ತಂಡ ಏರೆಗ್ಲ ಆಪುಜಿಗೆ ಬಟ್ ಎನ್ನ ಸ್ಕಿನ್ ಒಂಚೂರು ಸೆನ್ಸಿಟಿವ್ ಆಯ್ನ ಕಾರಣ ಅವು ಅಡಿಗೆ ರೆಡ್ ಪ್ಯಾಚಸ್ ಆಗ್ತಂಡು. ಸೊ ನಿಕಲಿಗ್ಲ ಅಂಚಮಿನಿ ಆದಿತ್ತನ ಡೋಂಟ್ ವರಿ ಅವು ದಾದನ ಚುಚ್ಚಿದಿನೇ ಕಾಪು ನಂಚಿನ ಪ್ಯಾಚಸ್ ಇಟ್ ವಿಲ್ ಬಿ ಆಲ್ ರೈಟ್. ಆಯಿಂಟ್ಮೆಂಟ್ ಕೊಡ್ತೀರಿ ಅವೇನು ಪೂಜೆ ಒಂದಿತ್ತಂಡ ಸರಿ ಆಪುನ್ಗೆ. ಸೊ ಎನಿವೇಸ್ ಇನ್ನಿತ್ತ ವೀಡಿಯೋ ಫುಲ್ ವಾಯ್ಸ್ ಓವರ್ಡ್ ಆದಿತ್ತಂಡು ಎಂಕೊಂದು ಪೂರ ವಿಷಯ ನಿಕಲ್ ನೋಟು ಶೇರ್ ಮಲ್ಪರೆ ಇತ್ತಂಡು ನಿಕಲಿಗೆ ದಾದ ಫೀಲ್ ಆಪುಂಡು ಆರಂಚ ರಿಪ್ಲೈ ಕಡಪದಿನ ಸರಿಯಾ ತಪ್ಪ ಬೇತೆ ಕೆಲೆಗೆ ಹರ್ಟ್ ಮಲ್ಪುನ ರೈಟ್ಸ್ ಉಪ್ಪುಂಡ ಬೊಕ್ಕೋರಿಯಾಗ ನಿಕುಲ್ ಪಲ್ಲೆ ಇಂಕ್. ಓಕೆ, ಸೊ ದ್ಯಾಟ್ಸ್ ಆಲ್ ಫಾರ್ ಟುಡೇ. ಯಾನು ನಿಕಲೆಗ್ ಪಿರ ತಿಕ್ಕು ಆಯ್ನಾತ್ ಬೇಗ ಬೊಕ್ಕೊಂಜಿ ಪೊಸ ತಾಯಿನ ವೀಡಿಯೋ ವ್ಯೂಸ್ ಮಸ್ತ್ ಕಡಿಮೆ ಆವೊಂದುಂಡು. ಪ್ಲೀಸ್ ಮಾತೆಲ್ಲ ಏನೋ ಒಂಜಿ ಸಿನ್ಸಿಯರ್ ರಿಕ್ವೆಸ್ಟ್ ಏನೋ ವೀಡಿಯೋ ತೂಯ್ಬೇಕ ಪ್ಲೀಸ್ ಮರಪಂದೆ ಶೇರ್ ಮನ್ಪುಲೆ. ಓಕೆ, ಜಾಗ್ರತೆ ಮಾತೆಲ್ಲ. ಟೇಕ್ ಕೇರ್, ಲವ್ ಯು.